ಪಾಸ್ ಒಂಜಿ ಟೈಮ್ ಯಾನ್ ಮೂಲೆ ಬೇಲೆ ಮಲ್ತೊಂದು ಬರುತ್ತೆ ಸಪ್ಲೈಯರ್ ಆದ್ ದುಮ್ಮು ನಿಕ್ಲು ಇತ್ತು ನಾನು ತುಂಬ ಎಂಕುದಲ್ಲ 5 ವರ್ಷ ದುಂಬಿತ್ತಿನತ್ತು ಆನಲ್ಲ ಒಂಜಿ ಗೊತ್ತಿತ್ತಲ್ಲ ಪ್ಲೇಸ್ ಫೇಮಸ್ ಟೇಸ್ಟ್ ದಾದಾ ತಣ್ಣೀರ್ ಗೊತ್ತಿಜ್ಜನ ಆಕ್ಚುಲಿ ಎಂಕ್ ಸುಧಾ ಪೂಜಿಯ ಎಂಕ್ ಕಡಲ್ ಮಾತ್ರ ಫಿಟ್ ಓ ಈ ಕಡಲ ಮಗೇನ ಖಾಲಿ ಒಂಜಿ ಪವರ್ ವಿಂಡೋ ಪೋಯಿನ ಇನ್ನೊಂಜಿ ನನ್ನ ಸರಿ ಅನ್ಪೆರೆ ಬಯ್ಯ ಮುಟ್ಟ ಹಾಪುಂಡುಗೆ ಚೆಂಬಲ್ಲಿ ಮೀನು ಚೆಂಬಲ್ಲಿ ಮೀನು. Hi, welcome back to B K Krishan YouTube channel. ಮಾತಾಡಿ ನಮಸ್ಕಾರ. ಇನಿ ನಮ್ಮ ಚೈತ್ರ ಬಾರಿ ಒಂಜಿ ತಿಂಗಳ ಆಂಡ ಅಂದು ಕಾಲೇಜ್ ಪೋಂದದ ಇರುವ ದಿನ 15 ದಿನ ಇರುವ ದಿನ 15 ದಿನ ಇರುವ ದಿನ ಮುಟ್ಟ ಆಂಡ್ ಕ್ಲಾಸ್ ಇಜ್ಜಂದೆ ಎಕ್ಸಾಮ್ ಆದ್ ರಜೆ ಇತ್ತನು ಇತ್ತೆ ಕೂಡ ಇನಿ ಎಕ್ಸಾಮ್ ಆದ್ ಪೂರ ರಜೆ ಪೂರ ಕರೀದ್ ಮರಳಿ ಕಾಲೇಜ್ ಮರಳಿ ಕಾಲೇಜಿಗೆ ಅಂಚ ಕಾಲೇಜಿಗೆ ಅಂಚ ಕಾಲೇಜಿಗೆ ಬುಡಿಯರೆ ಮಾತ್ರ ಅತ್ತು ಕಾಲೇಜಿಗೆ ಬುಡುಪನತ್ತು ಆ್ಯಕ್ಚುಲಿ ಎಂಕ್ಲು ಕುಡ್ಲಾಗ ಒಂಚೂರು ಪೋದು ಬೇಲೆಂಡು ಒಟ್ಟಿಗೆ ನಮ್ಮ ದನು ವರ್ಕ್ ಆಡಿ ದನು ಕೊಡ್ಡೆ ಬರ್ರೆಲ್ಲೇರು ಜಾಯ್ನ್ ಆರೋಲ್ಲೇರು ಅಂಚ ಇತ್ತ ಪಿದಾಡ್ನು ಹಿಡ್ದಕ್ಕ ಒಂಚೂರು ಬೇತೆ ಮಾತ ಬೇಲೆಂಡು ತೂಕ ಇನ್ನಿತ ಲಾಗ್ ಎಂಚ ಪ್ರಾಪನಂಡದು. ತನು ಅಣ್ಣನ ಇಲ್ಲ ಓಲೆ ಅವೇನ ಗೇಟ್ ತೋಜುನ ತೋಜದು ಸುಮಾರು ಸರಿ ಈ ವಾರ ನೋಡಿ ಗೊತ್ತಾಗ ಇನ್ನು ಬೊಕ್ಕೊಂಜಿ ಇಸೇದಾದ ಬನ್ನ ಕುಡ್ಲಾಗ ಬೋದು ನಮಕ್ ಒಂತೆ ಫಿಶಿಂಗ್ ವೈರ್ ಉಂಡು ಅಂಚ ಕುಡ್ಲಾಡೊಂಜಿ ಫಿಶಿಂಗ್ ಮಂತ ತೂಕವಲ ಅನ್ಲ ಅಂಚ ನಮ್ಮ ಫಿಶಿಂಗ್ ದಾರ ಬತ್ತೀರು ಮೀನ್ದನಿ ಫಿಶಿಂಗ್ the. ದನು ಬತ್ತೀರು ದನು. ಹಾಯ್ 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 ಈ ಓಲಿ ಗೋಲು ಆತ್ಮ ಆತ ಎನ್ನ ಓಕೆ ನಮ್ಮ ಚೈತನ N M V Shetty college ಬತ್ತನು ಜಪ್ ಪೋ ಪೋ ಸಾಲೆ ಪೋ ಸಾಲೆ ಕಾಲೇಜ್ ಹಾಂ ಬೊಕ್ಕ ಪೋ ಮೆಸ್ಸೇಜ್ ಕಾಲಂ ಬಾಯ್ ಬಾಯ್. ಓಕೆ ಬಾಯ್. ಅಂಚ ಅಂಚ ನಮ್ಮ ಇತ್ತನ ನೆಕ್ಸ್ಟ್ ಎಂಜಿನ ನೆಕ್ಸ್ಟ್ ಸುರು ಗಾಡಿ ಗಾಡಿ ಎಂಜಿನ್ ಗಾಡಿದ ಗ್ಲಾಸ್ ಒಂಜಿ ಪೂರ ಒಂಜಿ ಇಚ್ಚಿ ಒಂಜಿ ಪ್ರಾಬ್ಲಮ್ ಆತ ಇತ್ತ ಪೂರೋಡಿಗೆ ಪನ್ನಗ ಐನೊಂಜಿತ್ತು ಸರಿ ಅನ್ಪಾಡು ಐದಕ್ಕ ಸುಮಾರು ಬೇಲೆಂಡು ಗಾಯ್ಸ್. ನಮ್ಮ ಇತ್ತ ಕಾರದ ಏನು ಸರಿ ಮಲ್ಪೆರ ಬತ್ತ ಬಣ್ಣ ಗ್ಲಾಸ್ ಆಯ್ತ ಮಿತ್ತು ಪೋವೊಂದು ಇಚ್ಚ ಅಂಚ ಐತೆ ಸರಿ ಮಲ್ತೋಂದು ಉಳ್ಳೇರು. ಮಧ್ಯಾಹ್ನ ಕೊಡ್ಡೆ ಜಾಯಿನ್ ಆತೀರು ಚೀಸ್ ಕೆಲವು ಎಲ್ಲೆಲ್ಲ ಬೇಲೆ ಉಂಟು ಕುಡ್ಲಾಡು ಅಂಚ ಬತ್ತಿನಿ ಪೂಕ ಇಂಚಿನ ಮಾತ ಆಪಣು ಬೊಕ್ಕ ಮಲ್ಲ ಮಲ್ಲ ಪ್ಲ್ಯಾನ್ ಉಂಡು ಬಂದರ್ಗ್ ವೈರ್ ಉಂಡು ಬೊಕ್ಕ ಫಿಶಿಂಗ್ ಮಲ್ಪೆರ ಉಂಡು ಬೊಕ್ಕ ತೋಡು ದೊಂಬುಗೆ ಎಂಚ ಆಪುಂಡು ಜೋರು ದೊಂಬತ್ತನ ಸೀನಾ. ಸನ್ಸ್ಕ್ರೀನ್ ಸನ್ಸ್ಕ್ರೀನ್ ಫುಲ್ ಮೋನ ತೋಜೇರ್ನಲ್ಲಿ ಸನ್ಸ್ಕ್ರೀನ್ ಎಪ್ಪಡು. ಅಂಚ ಎಂಕ್ಲಿತ್ತೆ ಅಲ್ಪ ಆಯ್ಜವು ಬೇಲೆ ಶೋರೂಮ್ಗೆ ಕೊನೋಡು ಒಂದು ಅದು ಆಜ್ಞೆ ಅಂಚ ಆಜ್ಞೆ ಆಜ್ಞೆ ಶೋರೂಮ್ಗೆ ಅಂಚಿತ್ತೆ ಶೇರ್ ಪೋಂದುಲ್ಲ. ಕೋಲೂರು ಶೋರೂಮ್ ಅಲ್ತದೆ ಬತ್ತನಿ. ಅಲ್ತದೆ ಬತ್ತನೆ ಎಂಕ್ಲಿಗೆ. ಎಂಕ್ ಪನಂಬೂರು ಹೋಯಿ ಅತ್ತಲ ಬೋದು ಅತ್ತಲ ಕಾಪುನಿತ್ತೆ. ಅವಾಗ ಕೊಲೂರ್ ಕೊಡೋರ್ ಕೊಡೋರ್ ರೆನಾಲ್ಟ್ ಗಾಡಿದ ಮಾತ ಬಂಗ ಅವಿ. ಒಂಜಿ ಗ್ಯಾರೇಜ್. ಒಂಜಿ ಗ್ಯಾರೇಜ್ ಇಜ್ಜಿ ಕುಡ್ಲಾಡು ಇವತ್ತು ನಾಡ್ಯಾ ಏನು ಪ್ರಾಬ್ಲಮ್ ಅವೇ ಬೊಕ್ಕ ಶೋರೂಮ್ಗೆ ಇದಿಲ್ಲ ಅನ್ಪೇರು ಶೋರೂಮ್ ಮಾತ್ರ ಮೂಲ ಧೈರ್ಯ. ನಮ್ಮ ಗ್ಯಾರೇಜ್ ಕೊಡತ್ತನಲ್ಲ ಒಂದು ಮೋಟರ್ ಸರಿ. ಹಾ ಮೋಟ್ರ್ ಅಕಲ್ ಬಂದಿರ ಒಂಜಿ 2 ದಿನ ಆಪುಂಡು ಗಾಡಿ ಇದುವಲೆ. ಇದುವಲೆ. ಗಾಡಿ ಜೊತೆ ಇತ್ತ 2 ವರ್ಷ ಆಯ್ಚ ಮಾರ. ಓಕೆ. ಹಾ. ಮಾರ್ಚ್ ಹಿಡ್ದು ಸರಿ ಆಯ್ದ ಪೂಜೆ ಅಲ್ತ. ಅದ ಎಂಚ ಪಂಡ ಒಂಜಿ ಮಾರ್ಚ್ ಇತ್ತು, ನೆಕ್ಸ್ಟ್ ಮಾರ್ಚ್ ಮುಟ್ಟ ಉಂಡೆ ನನ್ನ ಲೆಕ್ಕ. ಗಾಯ್ಸ್ ನಮ್ಮ ಇತ್ತೆ ಲಾಲ್ ಬಾಗಡುಲ್ಲ ನಮ್ಮ ಓ ಇನಿ ಎಂಕಲ ಗಾಡಿ ಒಂಜಿ ಸರಿ ಅನ್ಪೆರೆ ಬಾರಿ ಪ್ರಾಬ್ಲಮ್ ಆತ. ಖಾಲಿ ಒಂಜಿ ಪವರ್ ವಿಂಡೋ ಪೋಯಿನ ಇನ್ನೊಂಜಿ ನನ್ನ ಸರಿ ಅನ್ಪೆರೆ ಬಯ್ಯ ಮುಟ್ಟ ಆಪುಂಡುಗೆ. ಅಂಚ ಶೋರೂಮ್ ಇದು ಸೀದಾ ನಮ್ಮ ಲಾಲ್ಬಾಗ್ ಬತ್ತ. ಅಂಚನೆ ಇತ್ತೆ ಲಾಲ್ಬಾಗ್ ಇರ್ದು ಇತ್ತಂಜಿ ಐಸ್ ಕ್ರೀಮ್ ಪಾರ್ಲರ್ಗೆ ಪೋಯಿಂದು ಪ್ಲ್ಯಾನ್ ಆತನ. ಪಬ್ಬಾಸ್ಗೆ ಒಂಜಿ ವಿಸಿಟ್ ಕೊಡ್ದು ಬರ್ಕ ಸೀದಾ ಇತ್ತೆ ಪಬ್ಬಾಸ್ ಪೋವೊಂದುಲ್ಲ. ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆ ಉಂಡು. ಓಕೆ ಪೋಯಿ ಐಸ್ ಕ್ರೀಮ್ ಅಲ್ಲ ತಿನ್ಕ. ಚೈತ್ರ ಚೈತ್ರ ಮಂಡೆ ಚಾವು ಎಂಕ್ಲೇಮ್ ಬುಡ್ದು ಐಸ್ ಕ್ರೀಮ್ ತಿಂಡ್ರೆ ಬೈರು. ಇಸ್ತಿದೆ ನಮ್ಮ ಪಬ್ಬಾಸ್ ಬತ್ತ. ಪಬ್ಬಾಸ್ ಒಂಜಿ ಟೈಮ್ ಯಾನ್ ಮೂಲೆ ಬೇಲೆ ಮಲ್ತೊಂದು ಬರುತ್ತೆ ಸಪ್ಲೈಯರ್ ಅದು. ಹಾಂ ಮಗ ಸಪ್ಲೈಯರ್ ಅದು ಮೂಲ ಬೇಲೆ ಅಂತಂತೆ ಮಿತ್ತುಡು ಎಂಗ್ಲ ರೂಮ್ ಇತ್ತು ಚೈತ ಪಬ್ಬಾಸ್ ಬತ್ತ ಒಂಜಿ ಐಸ್ ಕ್ರೀಮ್ ತಿನ್ಕಾಂದು ಫುಲ್ಲು. ಕಟ್ಲೆಟ್ ಎಡ್ಡೆ ಕಟ್ಲೆಟ್ ಬನ್ಕ. ವರ್ಕ್ ಮೂಜಿ ಪ್ಲೇಟ್ ಕಟ್ಲೆಟ್ ಕೊರ್ಲೆ ಬೊಕ್ಕ ಒಂಜಿ ದಿಲ್ ಖುಷ್ ಕೊರ್ಲೆ ಬೊಕ್ಕ ಒಂಜಿ ಡ್ರೈ ಫ್ರೂಟ್ ಕಾಕ್ಟೇಲ್ ಕೊರ್ಲೆ. ಪರ್ಫೆಕ್ಟ್ ಪರ್ಫೆಕ್ಟ್ ಮತ್ತು ಸೇಮ್ dry fruit cocktail perfect ಬೊಕ್ಕ ಒಂಜಿ ಮೂಜಿ ಪ್ಲೇಟ್ ಕಟ್ಲೆಟ್. ಕಟ್ಲೆಟ್ ಕೊರ್ಲೆ ಫಸ್ಟ್. ನಾನು ಪೂರ ಬತ್ತದ ಅವಳು ಆ ಬರ್ಪನ ಪೊರ್ತುಗು ರೆನಾಲ್ಟೋ ದಾಕಲಂಗೆ ಕಾಲ್ ಬರ್ತದೆ ಕಾರ್ ರೆಡಿ ಆವನು. ಎಂಕಲ ಸುಮಾರು ಪ್ಲ್ಯಾನ್ ಇತ್ತು ಗಾಲವಾಡ್ನ ಬಂದರ್ಗೆ ಹೋಗ್ನ ಹೋಲ್ ಆವೊಂದಿಚ್ಚಿ ದಾದ ಮಲ್ಪೊಣು ಅಂಚ ಮಾತ ಆಪುಂಡು ದಾಲ ಮಲ್ಪೆರ ಆಪಿಚ್ಚಿ. ಒಂಜಿ ಅಂಜಲ್ ಒಂಜಿ ಅಂದ್ ಬಯ್ಯಡ್ ತೂಕ ದಾಲ ಗಾಲ ಬಾಟ್ರೆ ದಿಕ್ಕೆಚ್ಚಿದ್ದಾನೆ ನಾನು ಅಂಚ ನಂಬಡ ಅಲ್ಲಿ ಹೋದಿತ್ತನೆ ಮೀನು ಕೊಡ್ಕೊಂಡು ಪೋಡತ್ತಿ ಗಾಲ ಪಾಡು ಇತ್ತನ ಮಾರೆ ಪೊಯ್ಯ ಸಯ್ಯರ ಮಧ್ಯಾಹ್ನದಾಗ ಪೊಯ್ಯ ಮೂಲ ಮೀನು ತಿಂಗಳು 4 ಗಂಟೆ ತನಕ ಪರಯ್ಯ. ನಾನು ಗಾಯ್ಸ್ ನಮ್ಮ ಕಟ್ಲೆಟ್ ಬರ್ತದೆ ಮುಜು ಕಟ್ಲೆಟ್. ದಕ್ಕರ ಉಲಾಯಿ ಬೋಣ ಬಂದಿದ್ದಲ್ಲ ಏನ ಪಪ್ಪಾಸ್ ಪತ್ತಿ ಪಕ್ಕ ನಾವು ಮೇಯ್ನ್ ಅದೊಂಜಿ ಕಟ್ಲೆಟ್ ಒಂದು ಟೇಸ್ಟ್ ಮಾಡ್ಬೋದು ಭಾರಿ ಎಡ್ಡೆ. ಆ್ಯಕ್ಚುಲಿ ಎಂಕಲು ಉಪ್ಪುನ ಇಂಚ ಮಾತ ಇಚ್ಚಾಂಡು ಒಂಜಿ ಎಲ್ಲೆ ವಾಟಿಡ್ ಕಾರ್ದು ಬರೋದಿತ್ತ ಚೂರು ಅಪ್ಡೇಟ್ ಆಗ್ತದೆ ಟ್ರೆಂಡಿಂಗ್ ಆಗ್ತದೆ. ಚಟ್ನಿಲ ಸಾಸ್ ಎಲ್ಲ ಮಿಕ್ಸ್ ಮಾಡ್ತದೆ ಇನ್ನ ಕೊಂಚ ಭಾರಿ ಟೇಸ್ಟ್. ಎಂಚ ಟೇಸ್ಟ್? ದುಮ್ಮು ನಿಕ್ಲು ಉಪ್ಪುನಾಗನೆ ಇತ್ತು ನಾನು. ಹಾಂ ತುಂಬ ಎಂಕುದಲ್ಲ 5 ವರ್ಷ ದುಂಬಿತ್ತು. ಆನಲ್ಲ ಒಂಜಿ ಪ್ಲೇಟ್ ದುಂಬೆ ಇಂಡಿಯಾ ಒಂದು ಐಡಿಯಲ್ ತಗೊಂಡು. ಅಂಚ ನಮ್ಮ ಕಟ್ಲೆಟ್ ಕೂಡ ತಿಂದ ನಾನು ಐಸ್ ಕ್ರೀಮ್ ತಿನ್ನೇನು. ಎಂಚ ಕಟ್ಲೆಟ್? Ice cream ದೇವತಾನ ಕೈಪಾಡ್ನಿ ತಿನ್ನು, ಕೈಪಾಡ್ನಿ ತಿನ್ನು, ಕೈಪಾಡ್ನಿ ತಿನ್ನು. ಹಲೋ ಬನ್ನಿ. ಬ್ರೇಕ್ ಮಾಡು ಚಂದ ತೂನಾಗ. ಓಕೆ ಗಾಯ್ಸ್, ನಮ್ಮ ಫೈನಲಿ ಗಾಡಿ ರೆಡಿ ಆಂಡ್. ಒಂಜಿ ಕಾಲು ಸುಚ್ಚಿ ಪೋತಿರೆ. ಐಕ್ ಕಾಂಡೆ 10 ಗಂಟೆ ದಿನ 3 ಗಂಟೆ ಗಾಡಿ ದಿಕ್ಕರೆ ಬಾರಿ ಬಂಗ ಗಾಡಿದ. ಬೊಕ್ಕ ಈಚೆಲ್ಲ ಸುಚ್ಚಿ ಐಕ್ 700 ರೂಪಾಯಿ ದೆತ್ತೀರಿ. ನಮ್ಮ ಇಲ್ಲದ ಸುಚ್ಚಿಗೆ 300 ರೂಪಾಯಿ, 100 ರೂಪಾಯಿಗೆ 50 ರೂಪಾಯಿ ಬರ ದಿಕ್ಕುನು. ಕಾಲು ಒಂಜಿ ಎಲ್ಲೆ ಸುಚ್ಚಿ ಪೋತನಿಗೆ ಮಿತ್ತಿರ್ತಾರ. ಭಯಂಕರ ರೇಟ್, ಭಯಂಕರ ರೇಟ್. ಕಾರ್ ದೆಪ್ಪನ ಮಲ್ಲ ವಿಷಯ ಅತ್ತು, ಕಾರ್ ಮೇಂಟೈನ್ ಅನ್ಪುನ ಮಲ್ಲ ವಿಷಯ ಅತ. ಅನ್ಪನೆ ಕಾರು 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 ತೂಪುನಾಕ್ಲೆ ಪನ್ಪುನಾಕ್ಲೆ ದಾನೆ ಅದ ಆಯ್ಕೆ ದಾನೆ ಆಯ್ಕೆ ಕಾರ್ಡ್ ಓಪೆ ಏರ್ ನಮ್ಮನ ಕಾಸು. ಆ, ದೇವ. ನನ್ನ ಅಂಚ ಫೈನಲ್ ಎಂಗಲ್ಲ ಕಾರ್ ರೆಡಿ ಆಂಡ್. ನಾನು ಅಂಚಿ ಲೈಟ್ ಓಲಾಂಡಲ ಗಾಲ ಪಾಡ್ರೆ ಅವನ ತೂಕ. ಅಂಚ ನನ್ನ ಸೀದಾ ಗಾಲ ಪಾಡ್ರೆ ನಮ್ಮ ಬೆಂಗ್ರೆ ಸೈಡ್ ಪೋವೊಂದುಲ್ಲ ಅಂಚ. ಗಾಯ್ಸ್, ಎಂಕ್ಲೆ ತಣ್ಣೀರ್ ಬಾವಿ ಟ್ರೀ ಪಾರ್ಕ್ ಕರಿದಿ ಎಂಕ್ಲಿತ್ತ ಪೋಂದುಲ್ಲ. ಬೆಂಗ್ರೆ ತಣ್ಣೀರ್ ಬಾವಿ ಮಾತೆರೆಗಳ ಗೊತ್ತು. ಪರಿಚಯಸ್ಥ ಸ್ಥಳ. ಮಾತೆರೆಗಳ ಗೊತ್ತಿಪ್ಪು ನಂಚಿನ ಒಂಜಿ ಪ್ಲೇಸ್ ತಣ್ಣೀರ್ ಬಾವಿ. ತಣ್ಣೀರ್ ಬಾವಿ ನಮ್ಮ ಇಂಡಿಯಾಡ್ ಗೊತ್ತಿತ್ತು ಮಾತ್ರ ಎಲ್ಲ ಗೊತ್ತಿತ್ತು ಪ್ಲೇಸ್. ಫೇಮಸ್, ಟೇಸ್ಟ್. ದಾದಾ ತಣ್ಣೀರ್ ಬಾವಿ? ಗೊತ್ತಿಜ್ಜಲ್ಲ ಆಕ್ಚುಲಿ ನಾನು. ಕಾಲೇಜ್ ಬಜಿಲ್ ತಿಕ್ಕೊಂಡೊಂದು ಹೋಟೆಲ್. ಓಲೆಡ್ಡೆ ಬಜ್ಜಲ್ ದಿಕ್ಕುನಗೆ. ಎಡ್ಡೆ ಚರ್ಮುರಿ ಬ್ರೆಡ್ ಬಂತು. ಏತೊಂಜಿ ಪ್ಲೇಟ್ ಬಜಿಲಿ? ಕೇನೋಣ. ಅಪ್ಪ ತಿಂತೆ. ಚಾಯ್ಸ್ ಮಿತ್ ಡಿಪೆಂಡ್. ಚಾಯ್ಸ್. ಅಂಚ ತಣ್ಣೀರ್ ಬಾವಿ ಬಂದು ಬಾರಿ ಒಂಜಿ ಫೇಮಸ್ ಪ್ಲೇಸ್. ಫೇಮಸ್ ಪ್ಲೇಸ್ ತಣ್ಣೀರ್ ಬಾವಿ. ಕಾಲೇಜ್ ಟೈಮ್ ಪೂರ ನಮ್ಮ ಪೂರ ಬೈದ. ನಮ್ಮ ಏರು ಯಾನ್ ಬೈದೆ, ಯಾನ್ ಮತ್ತೆ ಜ್ಞಾಪತ್ರ ಫಿಕ್ಸ್ ಆಯಿ ಬೊಕ್ಕ. ಯಾನ್ ಬೈದೆ? ಫ್ರೆಂಡ್ಸ್ ರೊಟ್ಟಿ. ಪೂರ ಬರ್ಪಣೆ ಸೂರ ಎಂಗ್ಲ ಫ್ರೆಂಡ್ಸ್ ರೊಟ್ಟಿ. ಫ್ರೆಂಡ್ಸ್ ರೊಟ್ಟಿ. ಯಾನ್ ಬೈಚಿ? ಆ, ಆ. ಓ ಓ. ಯಾನ್ ಬೈಚಿ? ಬೈಜನಾ? ಬೊಕ್ಕ ನಿಕ್ಕಿ ಎಂಚ ಗೊತ್ತು ಬಜಿಲ್ ಫೇಮಸ್? ಏರು. ಓಕೆ ಗಾಯ್ಸ್, ಎಂಕ್ಲು ಇತ್ತೆ ಬೆಂಗ್ರೆ ಬೆಂಗ್ರೆ ಬತ್ತ ಬೆಂಗ್ರೆದ ಕಡಲ್ದ ಕಿನಾರಿಡ್ ಪೋಂದಿಲ್ಲ. ಅಂಚ ಎಂಕಲ್ ಈ ಫಸ್ಟ್ ಟೈಮು ಬೆಂಗ್ರೆ ಕುಡ್ಲ ಬೆಂಗ್ರೆಗ್ ಬರೊಂದುಪ್ಪುನು. ಗಾಲ ಪಾಡ್ಯಾವೆ ಅದ ಮಲ್ಪುನು. ಲೈಫ್ is ಚಿಂಗಾಲಲ್ಲ. ಅಂಚ ನಮ್ಮ ಹುಚ್ಚು ಬತ್ತುನರೆ ಬಾರಿ ಖುಷಿ ಆತನು. ಸ್ಪಾಟ್. ಸ್ಪಾಟ್ ತೂದು ಲೈಫ್ ಇಂಚಿನ ಸ್ಪಾಟ್ ತೂತು ಜಂಟಿದಾರ್. ಲೈಕ್ ಅಂಡ ಲೈಕ್ ಅಂಡದ ಫೋನ್ ಒಂಜಿ ಪಾರ್ಟಿ ದೆತ್ತದೆ ಎಂಕ್ಲೆ ಲೈಕ್ ಆಯ್ನ ಲೆಕ್ಕರ್. ಓಕೆ ಗಾಯ್ಸ್, ನಮ್ಮ ಬೆಂಗ್ರೆ ಬೀಚ್ ಬತ್ತ ಸೆಟಪ್ ಆವೊಂದುಂಡು. ತುಕ ಇನಿ ಎಂಚ ಆಪುನ ಕಾಸ್ಟಿಂಗ್ ಪೂರ. ಫಸ್ಟ್ ಟೈಮ್ ಇಡೆ ಬತ್ತೀನಿ, ಸೊ ಮುಲ್ಪದ ಗೊತ್ತಿಜ್ಜಿ ದಾದ ವಿಷಯ ಅಂದು ತೂಕ. ಓಕೆ, ಸೆಟಪ್ ಮಾತಾಂಡಿತ್ತೆ. ನನಗೆ ಕಾಸ್ಟ್ ಮಲ್ತು ತೂವೊಡು. ಎಂಚಿ ಬನ್ನ ಒಯ್ತೊಯ್ ಪೊಡವ. ರಡ್ಡ್ ಜನ ಕಾಸ್ಟಿಂಗ್ ಮಂತೊಂದುಲ್ಲೆರ್, ಧನು ಬೊಕ್ಕ ಧನು. ಧನು ವರ್ಸಸ್ ಧನು. ನಮ್ಮೆತ್ತ ಲೂರು ಬಾರ್ದು ಟ್ರೈ ಮಲ್ತೊಂದುಪ್ಪುನು. ಎತ್ತಿದಾಲ ಪಾತೊಂಬ ಇಜ್ಜಿ. ಗಾಲತ್ತು ಗಾಲ ಪಾಡ್ನ ಒಂಜಿ ಗ್ಯಾರಂಟಿ ಇಲ್ಲ. ಲೂರು ಮಾತ ಗ್ಯಾರಂಟಿ ನತ್ತು ದಿಗನ್ನ ದಿಗನ್ ಅಂಚ. ಬೋಟ್ ಬೋಟ್ പോകുന്നുണ്ട്. ബോട്ട് മൂജി ബോട്ട് ലൈൻ്റെ പോകുന്നുണ്ട്. ಈಂದ ಬೋಟ್ ಆದುಪ್ಪು. ಕಾಸ್ಟಿಂಗ್ ಆವೊಂದುಂಡು. ಹೋ ಗಾಯ್ಸ್ ನಮಕ್ ಒಂಜಿಲ ಸ್ಪಾಟ್ ಫಿಕ್ಸ್ ಆವೊಂದು ಇಜ್ಜಿ ಬೆಂಗ್ರೆ ಪೋಯ ಅವ್ಲು ಒಂಜಿ 20 25 ಕಾಸ್ಟ್ ಮಲ್ತ ಬಟ್ ಸುಮಾರು ತಿಕ್ಕಾಲುನ ಮಾತ ಆವೊಂದುಂಡು ಸೊ ವರ್ಕೌಟ್ ಆಯ್ಜಿ ಇಂಚ ಬಿದಾಡಿಯ ಹಲೋ ದಾದಡುವ ಲೇಟ್ ಲಾಂಡು ಫೋನ್ ಅಂತಾರ ದಾನೆ ಮುಲ್ಲು ದಾಯೆ ಕುಟ್ಲಾಡಲ್ಲ ಒಕೋಲು ಪೂಲಂದುಲಣ್ಣ ಅದೇ ತಾನೆ ಸರಿ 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 ಮೀನು ತೂಕ ಲೆಪ್ಪನ್ 10 ರೂಪಾಯಿಗೆ 10 ಕೆ ಜಿ. ಹಾಂ ಹಾಂ ಸರಿ ಸರಿ ಓಕೆ ಸುಂದರಕ್ಕ ಇಲ್ಲಿ ಫೋನ್ ಎಂಜಿನ 10 ರೂಪಾಯಿ ಬತ್ತಿಗೆ ಮೀನು ಕಮ್ಮಿಗೆ ಅಮ್ಮಿಗೆ ಇತ್ತು ಕಾಣಲ್ಲ ಅಂದಾದ ಅನ್ಪುನಕ್ಕ ಅಂಚ ನಮಕ್ ಓಲ ಮೀನು ವರ್ಕೌಟ್ ಆವೊಂದಿಜ್ಜಿ ಒಲಾನ ಮೀನು ಇತ್ತರ ಪಲ್ಲೆ ಒಂದು ಒಲ ಎಡ್ಡೆ ಮೀನು ಹಾಕುನ ಜಾಗ ಇತ್ತು ಎಂಗ್ಲ ಒಂಜಿ ಪನ್ಲೆ ಕೋಡೆ ಅಂಡ ನಮ್ಮ ದನಗು ಕೋಡೆ ಮುರಾಣಿ ಆತ ದನಗು ಸ್ನ್ಯಾಪರ್ ಹಾಕಿ ಮಂಜೇಶ್ವರ ಮಂಜೇಶ್ವರ ಅಂಡ ಆಲ್ಮೋಸ್ಟ್ ಹಾಕುನು ಮಲ್ಲ ಮಲ್ಲ ಸ್ನ್ಯಾಪರ್ ಮಾತ ಹಾಕಿದ್ರೆ ಜನ ಒಳ್ಳೆರು ಮೂಲು ಪಿರಾವುಡು ಅಂಚಪ್ಪನಾಗ ಎಂಕಲ್ ಬೇತೆ ಎಡ್ಡೆಡ್ ಸ್ಪಾಟ್ ನ ಎಕ್ಸ್ಪ್ಲೋರ್ ಎಂಕ್ಲೆ ನಲ್ಲೊಂಚೂರು ಬೇತೆ ಬೇತೆ ಪ್ಲೇಸ್ ತಿಕ್ಕನ ನಮಗೆ ಮಂಜೇಶ್ವರ ಅಂಡ ಎಂಕಲ್ ಊರು ಎಂಕ್ಲೆಗೆ ಧೈರ್ಯ ಏತ್ ತಿರ್ಗಿದಿಲ್ಲ ಅಲ್ಪ ಗೊತ್ತುಂಡು ಪೋದು ಪೋದು ಯಾಪಲ ಒಂಜೇ ಪ್ಲೇಸ್ ಅಂಚ ಒಂಜಿ ವೆರೈಟಿ ಆವಡ್ ಬೇತೆ ಒಂಜಿ ಟ್ರೈ ಮಲ್ಪುನೆ ಎಂಕಲ್ ಬಟ್ ನಮಕ್ ಮಂಜೇಶ್ವರ ಬುರ್ದು ಬೇತೆ ಪ್ಲೇಸ್ ಇತ್ತು ಪ್ಲೇಸ್ ಇತ್ತು ಕಮೆಂಟ್ ಬಾಕ್ಸ್ ಬಾಟ್ಲೆ ಎಡ್ಡೆ ಫಿಶಿಂಗ್ ಒಟ್ರಾಸಿ ನಾನು ಬೊಲ್ಲ ವರ್ಪುನ ಜಾಗೆ ಬಂದದ ಪಂಡ್ರ ಒಡ್ಚಿ ಮೂಲ ಮೀನು ಮಾತ ತೋಡುಡ್ಲ ಮೀನು ಉಪ್ಪುಡು ಪಂಡ್ರೆ ಆಬುಜಿ ಸೊ ಎಡ್ಡೆಡ್ಡೆಗೆಲ್ಲ ಉಪ್ಪುಂಡು ಪಂಡ್ರೆ ಆಬುಜಿ ಒಂಜಿ ಏರಾಲ ಅಂಚ ಬರೋಂದು ಇಪ್ಪುನಂಚಿನ ಜಾಗೆ ಮಸ್ತ್ ಜನ ಬರೋಂದುಲ್ಲೇರು ಅವ್ಲು ಗಾಲ ಪಾಡ್ಯಾರೆ ನನ್ನ ಫಿಶಿಂಗ್ ಮನ್ಪೆರೆ ಬರೋಂದುಲ್ಲೇರು ನನ್ನ ನಮ್ಮ ಟ್ರೈ ಮಲ್ಪ ಅಂಚ ಓಕೆ ಸರಿ ಕಡೆ ಒಂದು ಗೈಸ್ ಮೀನು ಅಡ್ಚು ಗೈಸ್ ಮೀನು ಎಂಗ್ಲೊಂಜಿ ರನ್ನಿಂಗ್ ಒಂಜಿ ಮೀನು ಹಾಕಿರ ಬತ್ತ ಮಲ್ಲೊಮ್ಮೆ ಮಲ್ಲೊಮ್ಮೆ ದನು ಮಲ್ಲ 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 ಬಿಡು ಗೊಬ್ಬ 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 ಚೂರು ಗೊಬ್ಬ ಮಲ್ಲ ಗೈಸ್ ಮಲ್ಲ ಚೆಂಬಲ್ಲಿ ಹಾಕದ ಮಲ್ಲ ಚೆಂಬಲ್ಲಿ ಹಾಕು ಚೂರು ಗೊಬ್ಬ ಚೂರು ಗೊಬ್ಬ ಪಿಂಚು ಜೂರು ಇಪ್ಪು ಗಾಯ್ಸ್ ಗಾಯ್ಸ್ ಚೆಂಬಲ್ಲಿ ಅಡಿಚು ಗಾಯ್ಸ್ ಧನು ಚೆಂಬಲ್ಲಿ ಮೀನು ಚೆಂಬಲ್ಲಿ ಮೀನು ಗಾಯ್ಸ್ ನಮಕ್ ಏನೇ ಫಸ್ಟ್ ಟೈಮ್ ನಾವೊಂಜಿ ಇಡೇಟ್ ಬಣ್ಣಗ ಒಂಜಿ ಉಂತಾಯಿನಿ ಪಂಡ ಫಸ್ಟ್ ಎಂಕಲ್ ಮೂಲೆ ಪೋನಾಗ ರನ್ನಿಂಗ್ ಮೂಲು ಪಾಡ್ಗನ ಪಂಡದು ತೂದು ಪೋಯಿ ನಂಚಿನೊಂಜಿ ಸ್ಪಾಟ್ ಲಾಸ್ಟ್ ಅವಳು ಆ ಒಂದೇ ಮೂಲು ಬತ್ತದ ಪಾಡ್ಯ ತುಲೆ ಮೂಲೆ ಎಂಕ್ಲೆಗೋಸ್ಕರ ಒಂಜಿ ಮೀನು ಕಾತೊಂದಿತ್ತು ಚೆಂಬಲ್ಲಿ ಹಾಕಣ ಅದ ಎಡ್ಡೆ ಹುಕ್ಕು ಮೇ ಎಡ್ಡೆ ಹುಕ್ಕು ಸವಾಸ್ ಫಸ್ಟ್ ಟೈಮ್ ಒಂದು ಚೆಂಬಲ್ಲಿ ಮೀನು ಹಾಕಣ ಓ ಮುಲಾಗ ಮೂಲೆ ಸೂಪರ್ ಅಡಿಚು ಗಾಯ್ಸ್ ಅಡಿಚು ಫೈನಲಿ ನಮ್ಮ ಧನುನ ಕಾಸ್ಟಿಂಗ್ ಎಂಕಲೆ ಗಂಜಿ ಚೆಂಬಲ್ಲಿ ಹಾಕು ನೀನಿಕ್ಕೆ ಇಜಿನ ಎಂಕಲೆ ಇನಿ ಕುಡ್ಲ ಅಂದಕ್ಕೆ ಧಕ್ಕೆಗೆ ಪೋದು ಮೀನು ಬಾತ ಹೋಗ್ಬೇಕು ಪ್ಲ್ಯಾನ್ ಮಾಡ್ದಿತ್ತ ಬಟ್ ಅದು ಇನಿಕ್ಕೆ ಅವ ಎಂಕಲೆಗೆ ಪತ್ತು ಉಕ್ಕು ಬಾಸ್ ಒಕ್ಕಡ್ಡ ಹಾಕದ ನಾವು ಎಂಚ ಸ್ಪಾಟ್ ಎಂಚ ಸ್ಪಾಟ್ ಬಾಸ್ ಕಡೆ ಯಾರ್ದಲ್ಲಿ ಇತ್ತನದ ತೋಜ ಚಿಂಚ ಆದರೆ ಇದ್ದ ಟೈಮೇ ದಾಲಾವಡ್ ಗಾಯ್ಸ್ ಮಸ್ತ್ ಹ್ಯಾಪಿ ಆನೀನಿ ದೇಪಂಡ ಏನಿ ಬಾರಿ ಎಂಗ್ಲು ಟೆನ್ಸ್ ಅಂಡಿತ್ತ ಇಂಥ ಓ ಬೇಲೆಲ್ಲ ಎಂಗಲ್ ಆಯ್ಜಿ ಪಂಡದ ಎಂಕ್ಲೆ ಬಾರಿ ಬೇಜಾರಾದಿತ್ತ ಬಟ್ ಎಂಕಲ್ ಫಸ್ಟ್ ತೊಯ್ನ ಒಂಜಿ ಸ್ಪಾಟೆಡ್ ಒಂಜಿ ಚೆಂಬಲ್ಲಿ ಮೀನು ಹಾಕನ ಎಂಕ್ಲೆಗ್ ವೆರಿ ಗುಡ್ ಸೈಜ್ ಈ ಲೈನ್ ಪಾಡಿ ಓಲ್ ಓಲ್ ನಮ್ಮ ಅವೇ ಸ್ಪಾಟೆಡ್ ಒಂದು ಪಂಡ್ರೆ ಆಪುಜಿ ಪಾಡೋ ಒಂದು ಉಪ್ಪು ಪಾಡಿಯಾ ಲೂರು ಕಟ್ಟಾನಂಜಿ ನಮ್ಮ ಧನರಾಜ್ ಅವ್ರ ಕಡಿಮೆ ಬೇಜಾರುಡಲ್ಲೇರು ಹಾಂ ಪರಿತಾಪಂಗಲಿ ಅಂದೆ ಯಾತ ಸ್ಪೀಡ್ ಇದೆ ನಮಗೆ ಒಂಜೆ ತಿಕ್ಕನೆ ಹಿಡ್ದ ಕಿಚ್ ಅಂಚನೆ ಲೂರುಡು ಅಂಚನೆ ಲೂರುಡು ಗ್ಯಾರಂಟಿ ರಪರ ಪಾಡ್ನೋಟಿ ತಿಕ್ಕುಜಿ ಅಂಚನೆ ಗಾಲಾಡ ಅಂಡ ಚಾನ್ಸಸ್ ಉಪ್ಪುಂಡು. ಎಟ್ಟಿ ಬೋಡು ಐಕ್ಲ ಎಟ್ಟಿ ನಮಗೆ ತಿಕ್ಕೊಂದಿಜ್ಜಿ ಓಲ್ಲ. ಎನ್ನ ಮಾತ್ರ ಎಂಕ್ ಸುದ್ದ ಆಪುಜಿಯ. ಎಂಕ್ ಕಡಲ್ ಮಾತ್ರ ಫಿಟ್. ಓ ಈ ಕಡಲ ಮಗೇನಾ? ಈ ಸುದೇಟ್ ಏತ್ ಎನ್ನ ಊರು ಪೋಂಡು ಮಾರೆ. ಅವು ಬಂದು ಕಡಲ್ಡ್ ಎಂಚಿನ ಪುಡಿ ಹಿಡ್ದಪ್ಪ ಸುದೇಟ್ ಆಪುಜಿ. ನೀರು ಎಂದ ಆಪುಜತೆ ವೇವ್ ಆಪುಜತೆ ಅಂಚ. ಓಕೆ ಗಾಯ್ಸ್, ನಮಕ್ ಅವೇ ಫೈನಲ್ ಅದೀಕಿನಿ ಒಂಜಿ ಚೆಂಬಲ್ಲಿ ಮೀನು ಮಾತ್ರ ಬೇತೆ ತಿಕ್ಕಿಜಿ ದಾಲ. ಟ್ರೈ ಮಲ್ತ ಮಸ್ತ್ ಒಂಜಿ ರಡ್ಡ್ ಲೂರು ಕಟ್ಟಾಂಡ್ ಒಂದೊಂಜಿ ಮಲ್ಲ ಸೈಜ್ ನಮಕ್ ತಿಕ್ಕಿಂಡು. ಬೆದ್ದಾಲ ವಿಷಯ ಇಜ್ಜಿ ನನ್ನ ಸೀದಾ ಎಂಕಲ್ ಊರುಗು ಪೋಪುನು. ಉಂದು ನಮ್ಮ ಕುಡ್ಲಡ್ ಇನಿ ಒಂಜಿ ಎಲ್ಯ ಫಿಶಿಂಗ್ ಮಲ್ತೀನಿ. ಓಕೆ ಅಪಗ ಎಂಕಲ್ ಪಿದಾಡೊಂದುಲ್ಲ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಆದನಟ. Bye bye. Bye. Size. See you bye. Guys.